ಕೆಲವೇರ್ನ ಜೀವನಡು ಮೋಸ ನಡತದು ಬಿಟ್ಪುಂಡು. ಎರೆನಾ ಮಸ್ತ್ ಪ್ರೀತಿ ಮಲ್ತೊಂದು ಪೇರು ಅಂಡ ಆ ವ್ಯಕ್ತಿ ಸಡನ್ ಆದ ದಾದನ ಕಾರಣ ಕೊರ್ದ ಅಥವಾ ಲಡಾಯಿ ಮಲ್ತದ ಬುಡ್ದು ಪೋಪೇರು. ಅಂತೂ ಕೆಲವುದಕ್ಕೂ ಕೆಲವೇರ್ನ ಜೀವನಡು ಮೋಸ ಮಲ್ಪರೆಗಂತೆ ಬರ್ಪೇರು. ಅಪ್ಪಗ ಪ್ರೀತಿ ಕಳಿಯೋನ್ನಂಚಿನ ವ್ಯಕ್ತಿ ಎನ್ನ ಜೀವನಡ್ ಬೇತೆ ದಾಲ ಇಜ್ಜಿ ಅಕಲೇನ್ ಬುಡ್ದು ಬದುಕರೇನೆ ಆಪುಜಿ ಎಂದು ಬೇಜಾರುಡು ನಿರಾಸೆಡು ಕುಲ್ದು ಪೇರು ಇಡೀ ದಿನ ಅಥವಾ ಕೆಲವರ ಜೀವನೇ ಕಳಿಯೋನ್ ಮೇರು ನಿಕುಲ್ ದಾಯಿ ಇಂಚ ಯೋಚನೆ ಮಲ್ಪುಜರು ಅಂದು ಯಾನ್ ಪ್ರೀತಿಡು ಸೋತೆ ಅಂಡ ಪ್ರೀತಿಡು ಗೆಂದಿಯಲ್ಲ ಅಂದು ಎನ್ನೋಡು ಎಂಚ ಗೊತ್ತುಂಡೆ ವಾ ವ್ಯಕ್ತಿಗೆ ನಿಕುಲ್ ಬೊರ್ಚಿ ಅಂಚಿನ ವ್ಯಕ್ತಿನ ನಿಕುಲ್ ಕಳಿಯೋಂಡರು ಅಂಡ ಅಕುಲು ನಿಷ್ಕಲ್ಮಶವಾದ ಮೋಸ ಕಪಟ ಇಜ್ಜಂದೆ ಪ್ರೀತಿ ಮಲ್ತೊಂದಿತ್ತಿ ನಂಚಿನ ವ್ಯಕ್ತಿನ ಅಕುಲ್ ಕಳಿಯೋಂಡೇರು ಅಂಚಾಂಡ ಮೋಸ ಪೋಯ್ನಿ ಅಕುಲತೆ ನಿಕುಲ್ ಗೆಂದಿನ ಲೆಕ್ಕಾತೆ ಸಮಯ ಕೊರ್ಲೆ ಆರುಲ್ಲೆರ್ತುಲೆ ನಿಕಲ್ನ ಜೀವನನ್ ಸರಿ ಮಲ್ಪೇರು. ಏರಾಂಡಲ ಒರಿ ವ್ಯಕ್ತಿ ನಿಕಲೇನು ಮಸ್ತ್ ಮೋಕೆ ಮಲ್ಪು ನಂಚಿನ ವ್ಯಕ್ತಿ ನಿಕಲ್ನ ಜೀವನಡು ಬರ್ಪೇರು. ಆತ್ನೆಟ ಒಂತೆ ಕಾಪುಲೆ ಅವು ಬುಡ್ದು ತಪ್ಪು ಯೋಚನೆ ತಪ್ಪು ನಿರ್ಧಾರಲೇನು ದೆತೋನೊಚ್ಚಿ ಅಂಚನೆ ಇನಿ ವರಮಹಾಲಕ್ಷ್ಮಿ ಮಾತೆರೆಗ್ಲ ವರಮಹಾಲಕ್ಷ್ಮಿ ಪರ್ಬದ ಶುಭಾಶಯ.